ಹೇ ಗೈಸ್ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯ ಅಂದಿನ್ವೆ ಸೊ ಮಾತಿರಿಗ್ಲ ಪುಲ್ಯ ಕಾಂಡೆ ದಾಸೋಲ್ ಮೇಲು ಅಂಚನೆ ಇನಿ ಒಂಜಿ ದಿನ ಅದ್ಭುತ ಆಯ್ನಂಚಿನ ಒಂಜಿ ದಿನ 11/11 ಪೋರ್ಟಲ್ ಓಪನ್ ಆತನು ಸೊ ನಿಕುಲು ದಾದ ಮ್ಯಾನಿಫೆಸ್ಟ್ ಮಂತನಲ್ಲ ಇನಿ ಪಾಸಿಟಿವ್ ಆದ ಎನ್ನದು ಇನಿ ಅಫರ್ಮೇಷನ್ ಬರೆಂಡಲ್ಲ ಬರೆದು ನಿಕುಲ ದಾದ ವಿಶ್ ಎನ್ನುವರು ಇಂಟೆನ್ಷನ್ ಸೆಟ್ ಮನ್ಪೆರಂಡು ಸೊ ಇನಿತ ದಿನ ದಾದ ಇತ್ತನಲ್ಲ ಒಂಜಿ ಫುಲ್ಫಿಲ್ ಆಪುಂಡು ಸೊ ಐತ ರಿಚುವಲ್ಸ್ ಎಂಚ ಮನ್ಪುಂಡುಲ ಪಂದುಕೊಪ್ಪೆನು ಫಸ್ಟ್ ನಿಕುಲು ಕಾಂಡೆ ಬಯ್ಯ ರಡ್ ಟೈಮ್ ಉಪ್ಪುಂಡು 11 ಮಾರ್ನಿಂಗ್ 11 ನೈಟ್ ಓಕೆ ಸೊ ಯಾಂಗ್ ಸಜೆಸ್ಟ್ ಮನ್ಪುಂಡು ನೈಟ್ ಮಾತ ಕಾಮ್ ಅದು ಕೂಲ್ ಅದು ಉಪ್ಪುಂಡು ಸೊ ಆ ಟೈಮ್ ನಿಕುಲು ಕ್ಯಾಂಡಲ್ ಹತ್ತನಂಡ ದೀಪ ಪತ್ತಾಲೆ ಐಡ್ದ ಕೊಂಚ ಮೆಡಿಟೇಷನ್ ಕೊಲ್ಲುದು ಬ್ರೀದ್ ಇನ್ ಬ್ರೀದ್ ಔಟ್ ಮನ್ಪುಂಡು ದೀರ್ಘ ಶ್ವಾಸ ಉಲೈ ದೀರ್ಘ ಶ್ವಾಸ ಪಿದೈ ಓಕೆ ಇತ್ತೆ ಇಂಟೆನ್ಷನ್ ಸೆಟ್ ಮನ್ಪೆರಪ್ಪುಂಡು ದಾದ ವಿಷಯಕ್ಕೆ ನಿಕುಲು ಕುಲ್ದರ್ಪಣದು ಐಡ್ದಕ ನಿಕುಲು ಐ ಆಮ್ ಅಲೈನ್ಡ್ ಐ ಆಮ್ ಓಪನ್ ಐ ಆಮ್ ರೆಡಿ ಫಾರ್ ಇಟ್ ಉಂದೇನು ಮೂಜಿ ಸಲ ಪನ್ನೆ ಓಕೆ ಐಡ್ದಕ ಇತ್ತೆ ಅವು ಕ್ಯಾಂಡಲ್ ದೀಪ ಪೊತ್ತೋಂದಿಕ್ಕಣಕ ಐಡ್ದ ಕೊಂಜಿ ನೋಟ್ಸ್ ಪೇಪರ್ ಇಂಚ ದೆತ್ತೊಂದು 11 ನೆಟೆ ಬರಲಿ ನೆಟೆ ನಿಕ್ಲ ನೇಮ್ ನೆಟೆ ನಿಕ್ಲ ಡೇಟ್ ಆಫ್ ಬರ್ತ್ ಇತ್ತೆ ನಿಕ್ಲ ಲೈನ್ ಡೆ 1 2 3 4 5 6 ಇಂಚ 11 ವಿಶ್ ಉಪ್ಪುಂಡು ಆ 11 ವಿಶ್ ನಿಕ್ಲು ಪ್ರೆಸೆನೆನ್ಸ್ ಮಂತ್ ಬರೆಯಡು ಫಾರ್ ಎಕ್ಸಾಂಪಲ್ ನನ್ನ ಕನಸಿನ ಮನೆ ನನಗೆ ದೊರಕಿದೆ ನನಗೆ ನನ್ನ ಕನಸಿನ ಜಾಬ್ ಆಗಿದೆ ಇಂಚಿನ ದಾದ ವಿಷಯ ಅವಿನ ಪೂರ ಪ್ರೆಸೆನೆನ್ಸ್ ಮಂತ್ ಬರೆಪಿನಿ ಐದಕ ತಿತ್ತರು ಥ್ಯಾಂಕ್ ಯು ಯೂನಿವರ್ಸ್ ಅಂತ ಬರೆಪಿನಿ ಐದಕ ನೆಟೆ ಇನ್ಫಿನಿಟಿ ಸಿಂಬಲ್ ಎನ್ನ ಮಿತ್ತುನಿ ಒಂದು ಗೋಲ್ ಆತ ಅಂಚ ತಿರ್ತಿರ್ತಲೆ ಈ ಇನ್ಫಿನಿಟಿ ಸಿಂಬಲ್ ಐಡ್ದಕ ಉಂದೇನುಂಡಕ ಇಂಚ ಐಡ್ದಕ ನಿಕ್ಲ ಮೇಯ್ನ್ ದಾದ ವಿಶ್ ಫುಲ್ಫಿಲ್ ಆತಜಿ ತುಲೆ ಒಂಜಿ ಮಲ್ಲ ಒಂಜಿ ಡಿಸೈರ್ ಉಪ್ಪು ನಿಕ್ಲಿ ಅವು ಒಂಜಿ ಸ್ಟಕ್ ಆದ ಉಂತುದೇ ಉಂಡು ಆ ಒಂಜಿ ವಿಶ್ನು ಒಂಜಿ 11 ಟೈಮ್ಸ್ ಬುಕ್ ಉಂದೆಟ್ ಪೇಪರ್ ಬರಲಿ ಐಡ್ದಕ ಉಂದೇನು ಫೋಲ್ಡ್ ಮಂತದುಂಡತ ನಿಕ್ಲ ಪಿಲ್ಲೋ ಕವರ್ದ ಉಲ್ಲ ಎಲ್ಲ ದೀದು ಬಿಡಲಿ ಆತನಾಡ ನಿಕ್ಲ ಪರ್ಸದೊಲ್ಲ ಎಲ್ಲ ದೀದು ಬಿಡಲಿ ಏತ ದಿನ ಪಂಡ 11 ಡೇಸ್ ಓಕೆ ಆಫ್ಟರ್ 11 ಡೇಸ್ ಇರ್ಬಕ್ಕ ಆ ಒಂಜಿ ಪೇಪರ್ನ ಬರ್ನ್ ಮಂತದು ಫೂ ಒಂದು ಉರ್ತು ಬಿಡ್ಲಿ ಐಡ್ದಕ ಲೆಟ್ ಇಟ್ ಗೋ ಯೂನಿವರ್ಸ್ ಐತ ಬೇಲೆ ಮಂತೊಂದಿಪ್ಪುನು ನಿಕ್ಲು ದಾದ ಇಂಟೆನ್ಷನ್ ಸೆಟ್ ಮಂತದೀನಿ ಪಾಸಿಟಿವ್ ಅದು ಏನು ಬರ್ತಲ್ಲ ಆ ಟೈಪ್ಡ್ ನಿಕ್ಲ ವಿಶ್ ಒಂಥರ ಟಕ್ ಒಂದು ಮ್ಯಾಜಿಕ್ ಟೈಪ್ಡ್ ಒಂದು ಮಿರಾಕಲ್ ಟೈಪ್ಡ್ ವರ್ಕ್ ಅಂದು ಪೊಪ್ಪುಂಡು ಸೊ ಮಾತೆಲ್ಲ ಈ ಒಂಜಿ ಸದುಪಯೋಗ ಮನ್ಪುಲೆ ಮಾತೆನೆಲ್ಲ ವಿಶ್ ಫುಲ್ಫಿಲ್ ಆಯ್ಬಕ್ಕ ಆಫ್ಟರ್ 11 ಡೇಸ್ ಇದ್ಬಕ್ಕ ಖಂಡಿತವಾದ್ಲೆ ಇಂಕ ಕಮೆಂಟ್ಸ್ ಮನ್ಪುಲೆ ಲಾಸ್ಟ್ ಇಯರ್ಲಿ ನಾನು ಪಂದು ಕೊಡ್ತಿದ್ದೆ ಎಡ್ಡೆ ವ್ಯೂಸ್ ಬತ್ತದಿತ್ತು ನೆಟ್ ಇನ್ಸ್ಟಾಗ್ರಾಮ್ಡು ಅಂಚೆನೆ ಒಂಜಿ ಒಂದೆಟ್ಟು ಯೂಟ್ಯೂಬ್ಲ ಮಲ್ದೆ 11 ಪೋರ್ಟಲ್ ಸೊ ಮಾತೆರೆಗ್ಲು ಎಡ್ಡೆ ಹೊಡ್ಪಂಡದು ಎನ್ನಲ ಆಸೆ ಎಡ್ಡೆ ಒಂಜಿ ಇಂಟೆನ್ಷನ್ ಸೆಟ್ ಮಂತದ ಎಡ್ಡೆ ಪಾಸಿಟಿವ್ ಅದು ಎನ್ನದು ಮನ್ಪುಲೆ 100% ಯೂನಿವರ್ಸ್ ದ ಮಿರಾಕಲ್ ಯೂನಿವರ್ಸ್ ಪಂಡ ಅದ ಬ್ರಹ್ಮಾಂಡ ಆ ಬ್ರಹ್ಮಾಂಡದ ಮಿರಾಕಲ್ 1 by 1 ನಿಕ್ಲ ಇಂಚ ವಿಶ್ ಫುಲ್ಫಿಲ್ ಮನ್ಪುಂಡು ನಿಕ್ಲಿಗೆ ಒಂಥರ ಅತ್ಯಾಶ್ಚರ್ಯ ಆಪುಂಡು ಸೊ ಮಾತೆಲ್ಲ ಮನ್ಪುಲೆ ಪೀಸ್ ಆಫ್ ಮೈಂಡ್ ಮನ್ಪುಲೆ ಅಗ್ರೆಸಿವ್ ಉಂಡೆಟ್ ಕೋಪದ ಮೂಡುಡು ಇಂಚಪುರ ಮನ್ಪುಜಿ ಮೈಂಡ್ ಕಾಮ್ ಅದಕ್ಕೊಂದು ಮೆಡಿಟೇಷನ್ ಕುಲ್ಲ ಇರುಪುನು ಇಂಟೆನ್ಷನ್ ಸೆಟ್ ಮನ್ಪಿರುಪುನು ಐದಕ್ಕೂ ನೆನ್ಪುರ ಮನ್ಪುಲೆ ಖಂಡಿತವಾದಲ್ಲ ರಿಸಲ್ಟ್ ಬರ್ಪುನು ಓಕೆ ಆಲ್ ದ ಬೆಸ್ಟ್.